Hello friends, Annapurna ಕಿಚನ್ಗೆ ಸ್ವಾಗತ. ಇನಿ ಯಾನ್ ಕಡ್ಲೆ ಬಲ್ಯಾರ್ ಸುಕ್ಕ ಮಲ್ತೊಂದುಲ್ಲೆ. ಕಡ್ಲೆ ಬಲ್ಯಾರ್ ಪಂಡ ಗೊತ್ತುಂಡು, ಉನ್ಗೆಲ್ ಮೀನು ಬಲ್ಯಾರನ್ ಯಾನ್ ಉನ್ಗೆಲ್ ಬಲ್ಯಾರನ್ ಮಲ್ತೊಂದುಲ್ಲೆ. ಬಲ್ಯಾರ್ ಪಂಡ ತಾಟೆ ಮೀನು, ಐತ ಸುಕ್ಕ ಮಲ್ತೊಂದುಲ್ಲೆ. ನಿಗುಲು ಬಹುಶಃ ತಿಂದಿಪ್ಪರ ಇಜ್ಜ ಡೌಟ್, ಒಂದು ಬಾರಿ ಕಡಿಮೆ ಮಲ್ಪುನ ಇಂಚ. ಈ ಸೈಡ್ ಬಂಜಿನಾಲ್ ಪಂಡ ಬಯಕೆ ದನಿಂದೆನ್ ಮಲ್ಪುವೆರ್. ನೆಕ್ಕೆ ಯಾನ್ ಏನ ದೆತ್ತೊಂದೆ ತೂಕ. ಫಸ್ಟ್ ನಮ ಒಂಜಿ ಬಾಣಲೆ ದೀದ್ ಐಕ್ ಯಾನ್ ಒಂಜಿ ಅರ್ಧ ವಾಟಿ ತಾರಾಯಿ ಪಾಡ್ದೆ. ಅವೆನ್ ಶೋಕು ಫ್ರೈ ಮಲ್ಪೊಡು. ಫಸ್ಟ್ ಫ್ರೈ ಮಲ್ತುದು ಸೈಡ್ ದೀವೊಡು. ಈ ಸುಕ್ಕನ್ ಜಾಸ್ತಿ ಆದ್ ಮುಲ್ಪ ಬಯಕೆದಾನಿ ಬೋಡೆ ಉಂದು ಉಂದು ಮೇನ್, ಬೇತೆ ಒವು ಇಜ್ಜಿಂಡಲ ಆಪುಂಡು, ಉಂದು ತುಂಬಾ ಇಂಪಾರ್ಟೆಂಟ್. ಬೊಕೊಂಜಿ ಇಡೀ ಕೋರಿದ ಫುಲ್ ಒಂಜಿ ಸುಕ್ಕ ಮಲ್ಪುವೆರ್, ಒಂಜಿ ಕೋರಿದ ಕಜಿಪು, ಅವ್ಲ ಉಂದುಲ ಬಾರಿ ಫೇಮಸ್ ಮೂಲು. ಬಯಕೆದಾನಿ ಬೋಡೆ ಕಂಪಲ್ಸರಿ ಉಂದು. ಉಂದುನು ಇತ್ತೆ ತಾರಾಯಿನ್ ಪೊತ್ತೊಂದುಲ್ಲೆ. ಉಂದು ಒಂತೆ ಬ್ರೌನ್ ಆವಡ್, ಆತ್ನೇಟ ಪೊತ್ಪುಗ. ಬ್ರೌನ್ ಆಯಿ ಬೊಕ ಒಂಜಿ ವಾಟಿಡ್ ದೆತ್ತಿಂಡ ಆಂಡ್. ನಿಕ್ಲೆಗ್ ಆಲ್ರೆಡಿ ಪಂದಿತ್ತೆ ಯಾನ್ ಸುಕ್ಕದ ಪೊಡಿ ಮಲ್ತಿಲ್ಲೆ ಪಂದ್. ಅವೇ ಸುಕ್ಕದ ಪೊಡಿನ್ ಯಾನ್ ಯೂಸ್ ಮಲ್ದೆನೆಟ್. ಯಾನ್ ಮೂಲು ನಿಗಲೆನ್ ಸುಕ್ಕದ ಪೊಡಿ ಪಂದಿತ್ತೆ ದುಂಬೆ, ಅವೆನೆ ಯೂಸ್ ಮಲ್ಪುನ ನೆಕ್. ಇದೊಂದು ತಾರಾಯಿ ಫ್ರೈ ಆಂಡ್, ಅವೆನ್ ಸೈಡ್ ಡ್ ಇಪ್ಪಡ್ ಅಂಚನೆ. ಇತ್ತೆ ಯಾನ್ ಒಂಜಿ ಪಾತ್ರೆಡ್ ಉನ್ಗೆಲ್ ಬಲ್ಯಾರ್ ದೆತ್ತೊಂದು ತುಲೆ. ಉಂದು ಬಲ್ಯಾರಿನ ನೀರ್ಡ್ ಪಾಡ್ದಿತ್ತೆ ಆಲ್ರೆಡಿ. ಉಂದೆನ್ ನಮ ಸಣ್ಣ ಕಟ್ ಮಲ್ಪೊಡು. ಯಾನ್ ಉಂದೆನ್ ಸಣ್ಣ ಕಟ್ ಮಲ್ತ್ ಕೊನಪ್ಪೆ. ಉಂದೆನ್ ಉಂದೆನ್ ಶೋಕು ಲುಂಬೊಡು, ಬೊಕ್ಕ ಐತ ಉಪ್ಪು ಬುಡೊಡು. ಅಂಚದ ಒಂತೆ ಪೊರ್ತು ಯಾನ್ ನೀರ್ಡ್ ಪಾಡ್ದಿತ್ತೆ. ಉಂತುಲೆ ಬಲ್ಯಾರ್, ಬಲ್ಯಾರ್ ಮೀನ್. ನಿಕುಲು ಬೋಡಾಂಡ ಬೇತೆ ಮೀನ್ಲ ದೆತ್ತೊನುಲ, ಆಂಡ ಬಲ್ಯಾರ್ದಾತ್ ಓಲ ಎಡ್ಡೆ ಆಪುಜಿ, ಬಲ್ಯಾರೇ ಸೂಪರ್ ಆಪುಂಡು. ತುಲೆ ಇತ್ತೆ ಉಂದೆನ್ ಪೂರ ಕಟ್ ಮಲ್ತ್ ದಿಯೆ. ಕಟ್ ಮಲ್ತ್ ಶೋಕ್ ಮಲ್ತ್ ಲುಂಬೆ. ಲುಂಬುದು ನನ ಉಂದೆನ್ ಚೂರು ಬೇಯ್ಪೊಡು, ಒಂಜಿ ಸಿಕೆ ಬೇಯ್ಪೊಡು. ನಮ್ಮ ಇತ್ತೆ ಒಂಜಿ ತವ ಪ್ಯಾನ್ ಯಾನ್ ಚೂರು ನೀರು ಪಾಡ್ದು ಉಂದೆನ್ ಬೇಯ್ಪಾವೆ. ತುಲೆ, ಗ್ಯಾಸ್ ಪೊತ್ತಾಯ. ಇತ್ತೆ ಏನಂತೆ ನೀರು ಪಾಡ್ವೆ ನಿಕ್. ನೀರು ಪಾಡ್ದು ಇತ್ತೆ ಒಂದು ಮೀನೆಲ್ಲ ಪಾಡ್ವೆ. ನೀರು ಒಂತೆ ಮುರ್ಕೊಡು ಮೀನು, ಆತ ಪಾಡ್ಲೆ ನೀರು. ಮೀನು ಒಂತೆ ಪೊರ್ತು, ಒಂಜಿ 10 ನಿಮಿಷ ಬೇಯ್ಪುಂಡು ಮೀನು ಉನ್ಗೆಲ್. ಇತ್ತೆ ಒಂದೆನ್ ಶೋಕು ಲುಂಬುದು ಐಕ್ ಪಾಡ್ವೆ. ತುಲೆ ಫ್ರೆಂಡ್ಸ್, ಇತ್ತೆ ಯಾನ್ ಪಾಡೊಂದು ಮೀನನ್ನು ಐಕ್ ಪಾಡೊಂದುಲ್ಲೆ. ಪೂರ ಮೀನು ಪಾಡ್ದು ಒಂಜಿ 10 ನಿಮಿಷ ಬೇಯ್ಪುಗ. ನಿಕ್ ಒವ್ವೆ ಉಪ್ಪು ಪಾಡೊಡ್ಚಿ, ದಾಯೆ ಪಂಡ ಉನ್ಗೆಲ್ ಮೀನು, ಆಲ್ರೆಡಿ ಐಟ್ ಉಪ್ಪು ಇಪ್ಪುಂಡು. ಇತ್ತೆ ಒಂದೊಂತೆ ಪೊರ್ತು ಬೇಯೋಡು. ಪೂರ ಪಾಡ್ದ ನಮ ಇಂಚನೆ. ಗ್ಯಾಸ್ ಪೊತ್ತೊಂದುಂಡು. ಯಾನ್ ರಪ್ಪ ಇತ್ತೆನೆ ಪಾಡ್ಯೆ, ತೊಂದರೆ ಇಜ್ಜಿ, ಅವು ಬೇಯ್ಪುಂಡು. ಐಕ್ ಒವ್ವೆ ರೀತಿ ಉಪ್ಪು ಪೂರ ದಾಲ ಪಾಡೊಡ್ಚಿ. ಇಂಚ ಅವು ಬೇಯಡ್. ಐತಾತಿಗೆ ನಮ ಬೇಯರೆ ಬುಡ್ಕ ಒಂಜಿ 2 ನಿಮಿಷ. ಆತ್ನೇಟ ನಮ ತಾರಾಯಿ ಪೊತ್ತು ದೀತತ, ಅವೆನ್ ಮಸಾಲ ರೆಡಿ ಮಲ್ಪುಗ. ಒಂದು ಪೊತ್ತು ದೀತಿನ ತಾರಾಯಿನ ಒಂಜಿ ಪ್ಲೇಟ್ ಪಾಡೊಂಡೆ ಯಾನ್. ಐಕ್ ಯಾನ್ ಇತ್ತೆ ತುಲೆ, ನಿಕ್ಲೆ ಆಲ್ರೆಡಿ ಪಂತೆ, ಒಂಜಿ ಸುಕ್ಕದ ಪೊಡಿ ಮಲ್ತುದೆ ಅಂದ್. ಆ ಪೊಡಿನ್ ನೆಟೆ ಯೂಸ್ ಮಲ್ತೊಂದುಲ್ಲೆ. ಈ ತಾರಾಯಿ ಸೋಕ್ ಬ್ರೌನ್ ಆತುಡು ಪೊತ್ತದು ಐಕ್ ಯಾನಿತ್ತೆ ಒಂದು ಸುಕ್ಕದ ಪೊಡಿ ಆಲ್ರೆಡಿ ಪಂದಿತ್ತದೆ, ಅವೆನೆ ಪಾಡ್ವೆ. ಒಂಜಿ ರಡ್ಡ್, ಒಂಜಿ ರಡ್ಡೆರ್ದ್ 4 ಸ್ಪೂನ್ ಪಾಡ್ವೆ. ಬೋಡು, ಖಾರ ಬೋಡು ಅಂತೆ. ಬೊಕ್ಕ ಇತ್ತೆ ಅವೆನ್ ಸೋಕ್ ನಮ ಮಿಕ್ಸ್ ಮಲ್ಪುಗ ಕೈಟೆ. ನೆಕ್ಕ್ ಉಪ್ಪು ಪಾಡೊಡು ಇಜ್ಜಿ, ಬೋಡ ಒಂಜಿ ಚಿಟಿಕೆ ಉಪ್ಪು ಪಾಡ್ಲೆ. ಪಾಡೊಡು ಇಜ್ಜಿ, ದಾಯೆ ಪಂಡ ಉನ್ಗೆಲ್ ಮೀನ್ ಉಪ್ಪು ಇತ್ತಂಡ ಅಂಚ ಪನ್ನಿ. ಬೊಕ್ಕ ತೂದು ಪಾಡ್ಲೆ ನಿಗುಲು ಅರೆಪ್ಪುಗು. ಇತ್ತೆ ಉಂದೆನ್ ಶೋಕ್ ನಮ ಮಿಕ್ಸ್ ಮಲ್ಪುಗ. ಉಂದು ಸೂಪರ್ ಆಪುಂಡು ಒಂಜಿ ಉನ್ಗೆಲ್ ಮೀನ್ ಸುಕ್ಕ. ಇತ್ತೆ ಉಂದು ತೂಲೆ, ಒಂದು ಆಂಡ್, ರೆಡಿ ಆಂಡ್. ಇತ್ತೆ ಒಂಜಿ ಕಡೆಟ್ ಒಂದು ಉನ್ಗೆಲ್ ಮೀನ್ ಆಂಡ್, ಬೇಯೊಂದು ಬತ್ತುಂಡು. ಉಂದೆನ್ ಇತ್ತೆ ನಮ ಒಂಜಿ ಪಾತ್ರೆ ಖಾಲಿ ಉನ್ಗೆಲ್ ಮೀನ್ ದೆಪ್ಪೊಡು. ಆಂಡ್, ಬೇಯೊಂದು ಬತ್ತುಂಡು. ಇತ್ತೆ ತೂಲೆ, ನೆತ್ತ ಉನ್ಗೆಲ್ ಮೀನುನ್ ದೆಪ್ಪುಗ, ಪೂರ ನೀರ್ ಅರ್ತ್ ದೆಪ್ಪುಗ. ಐತ ನೀರ್ ಬೊರ್ಚಿ, ಬೊಕ ಗುಚ್ಚೊಡಾತೆ. ಉಂದು ಖಾಲಿ ಉನ್ಗೆಲ್ ಮೀನ್ ದೆತ್ತಿವೊನ್ಗ. ಯಾನಿತ್ತೆ ಒಂಜಿ ಕುಕ್ಕರ್ಡ್ ಆಲ್ರೆಡಿ ಒಂಜಿ ಒಂತೆ ಕಡ್ಲೆಲ ನನೆತುದು ದೀದ್ ಅವೆನ್ ಬೇಯ್ಪದ ಆಂಡ್. ಅವೆನ್ ಯಾನ್ ತೋಜಾಯಿಜಿ, ಅವು ನಿಕ್ಲೆಗ್ ಗೊತ್ತುಂಡು ಆಲ್ರೆಡಿ ಕಡ್ಲೆ ಇಂಚ ಬೇಯ್ಪವನಂದ್. ತುಲೆ, ಇತ್ತೆ ಉಂದು ಪೂರ ದೆತ್ತೆ. ಇಂಚ ಆಂಡ್ ಮೀನ್. ಉಂದು ಉನ್ಗೆಲ್ ಮೀನ್ ಸರಿ ತೂವೊನ್ಲೆ. ಇತ್ತೆ ಅಂತುಲೆ ಚೂರೇ ಚೂರು ಎಣ್ಣೆ ದೆತ್ತೊಂಡೆ, ಒಂಜಿ 2 ಸ್ಪೂನ್ ಆವು ಎಣ್ಣೆ ದೆತ್ತೊಂಡೆ. ನಿಕ್ಲೆಗ್ ಗೊತ್ತುಂಡು ಯಾನ್ ತಾರದ ಎಣ್ಣೆ ದೆತ್ತೊಂಬುನಂದ್, ತಾರದ ಎಣ್ಣೆನೆ. ಇತ್ತೆ ಯಾನ್ ಒಂದು ಎಣ್ಣೆ ಬೆಚ್ಚ ಆವಡ್, ನೆಕ್ಕೊಂಜಿ ಒಗ್ಗರಣೆಗ್ ನೀರುಳ್ಳಿ ಬೋಡು. ಇತ್ತೆ ತುಲೆ, ಆಲ್ರೆಡಿ ಯಾನ್ ಪಂಡೆ, ಕಡ್ಲೆ ಬೇಯ್ಪ ದೀವೊಂದೆ. ಕೋಡೆ ರಾತ್ರೆ ನನೆತಿದಿತ್ತೆ. ಇತ್ತೆ ಅವೆನ್ ಒಂಜಿ 3 ಸೀಟಿ ಮಲ್ತೆ ಕುಕ್ಕರ್ಡ್. ಇತ್ತೆ ಅವೇ ಪ್ಲೇಟ್ಗೆ ಯಾನ್ ಒಂತೆ ಕಡ್ಲೆ ದೆತ್ತೊಂಬೆ. ಆತ್ ಬೊರ್ಚಿ ಕಡ್ಲೆ, ಯಾನ್ ಒಂತೆ ದೆತ್ತೊಂಬೆ. ಮೀನ್ ಕಮ್ಮಿ ಉಂಡು, ಅಂಚ ಯಾನ್ ಕಡ್ಲೆಲ ಒಂತೆನೆ ದೆತ್ತೊಂಬೆ. ಇತ್ತೆ ಒಂತೆ ಕಡ್ಲೆ ಅವೇ ಮೀನ್ಗ್ ಪಾಡ್ದ್ ದೀವೊಂದೆ. ಬೊಕ್ಕ ನಮ ಇತ್ತೆ ಒಗ್ಗರಣೆಗ್ ನೀರುಳ್ಳಿ ದೆತ್ತೊಂದೆ. ಯಾನ್ ಮೂಲು ನೀರುಳ್ಳಿ, ಒಂಜಿ ಮಲ್ಲ ನೀರುಳ್ಳಿ ದೆತ್ತೊಂದೆ. ಅವು ಶೋಕು ಬ್ರೌನ್ ಆವೊಡು. ಬ್ರೌನ್ ಆನೇಟ ನಮ ಅವೆನ್ ಫ್ರೈ ಮಲ್ಪುಗ. ಅವು ಬ್ರೌನ್ ಆವೊಡು ಫುಲ್. ಇಂಚ ಗಿಚ್ಚ ಒನ್ಲೆ ಕಟ್ ಮಲ್ದಿ ದೀವೊಂದೆ ಯಾನ್. ಅವು ಅಲ್ಪನೆ ಕಟ್ ಮಲ್ಪುನ ಉಂದು ಆತುಂಡು ಅವೆನ್ ಇತ್ತೆ ಶೋಕು ಗಿಚ್ಚೊಂಡೆ ತೂಲೆ ಬ್ರೌನ್ ಆಂಡ್ ಅವು. ಇಂಚನೆ ಶೋಕು ಫ್ರೈ ಈತ್ ಬ್ರೌನ್ ಆಯಿ ಬೊಕ್ಕ ನಮ ಚೂರು ಮಂಜಲ್ದ ಪೊಡಿ ಪಾಡೊಡು. ದಾಯೆ ಪಂಡ ಉಂದು ಉನ್ಗೆಲ್ ಮೀನ ಪುರಲ್ ಬರ್ಪುಂಡೆ ಮೀನದ ಅಂಚ ಚೂರೇ ಚೂರು ಚಿಟಿಕೆ ಯಾವು ಮಂಜಲ್ ಚೂರು ಮಂಜಲ್ ಪಾಡ್ದ್ ಅವೆಡ್ ಬೊಕ್ಕ ಒಂಜಿ ಟೊಮೆಟೊ ಪಾಡೊಡು. ದಾಯೆ ಪಂಡ ನಮ ಒವ್ವೆ ಒಂಜಿ ಪುಳಿತ ಅಂಶ ಯೂಸ್ ಮಲ್ತಿಜ ನೆಟ್ಟ್ ಅಂಚ ಯಾನ್ ಮೂಲು ಒಂಜಿ ಟೊಮೆಟೊ ದೆತೊಂಬೆ ಅವ್ಲ ಶೋಕು ಮಿಕ್ಸ್ ಮಲ್ತುದು ಚೂರು ಫ್ರೈ ಆವಡ್. ಚೂರು ಫ್ರೈ ಆಯಿ ಬೊಕ್ಕ ನಮ ತಾರಾಯಿ ಪಾಡೊಡು. ಚೂರು ಫ್ರೈ ಆರೆ ಬುಡ್ಕ ಅಂಚನೆ ಒರಪ್ಪ ಚೂರು ಮೆಲ್ಟ್ ಆವಡ್ ಟೊಮೆಟೊ ಸ್ಮ್ಯಾಶ್ ಆವಡ್ ಬೇಯೋಡು ಚೂರು ಬೇಯ್ಂಡ್ ಇತ್ತೆ ತೂಲೆ. ಇತ್ತೆ ಬೇಯ್ದಾಯಿ ಬೊಕ್ಕ ನಮ ಇತ್ತೆ ಅರೆಪು ನಮ ಮಿಕ್ಸ್ ಮಲ್ತಿತ್ತತ ಅವೆನ್ ಇತ್ತೆ ನೆಕ್ಕ್ ಪಾಡೊಡು. ಉಂದು ಅರೆಪುನು ಇತ್ತೆ ಐಕ್ ಪಾಡ್ದ್ ಒಂಚೂರು ಫ್ರೈ ಮಲ್ಪುಲೆ. ಫ್ರೈ ಮಲ್ತುದಾದ್ ಶೋಕು ಮಿಕ್ಸ್ ಆವನೆಟ ಫ್ರೈ ಮಲ್ಪುಲೆ ಒಂಜಿ ರಡ್ಡ್ ನಿಮಿಷ ಯಾವು ದಾಯೆ ಪಂಡ ಆಲ್ರೆಡಿ ನಮ ತಾರಾಯಿ ಪೊತ್ತುದ ಬೊಕ ಮಸಾಲೆಲ ನಮ ಪೊತ್ತುದೇ ಮಲ್ತಿಪ್ಪುನ ಅಂಚಾದ್ ಇಪ್ಪುನ ಜಾಸ್ತಿ ಫ್ರೈ ಆವೊಡೊಂದು ಇಜ್ಜಿ ಒಂಜಿ ರಡ್ಡ್ ನಿಮಿಷ ಸೋಕು ಬೆರವಡ್ ಉಂದೆನ್ ಬೆರದ್ ಚೋಕು ಫ್ರೈ ಮಲ್ತುದು ಬೊಕ್ಕ ನಮ ಲಾಸ್ಟ್ ಗ್ ಉನ್ಗೆಲ್ ಮೀನ್ ಪಾಡೊಡು ಇತ್ತೆ ತೂಲೆ ಉಂದೆನ್ ಯಾನ್ ಮಿಕ್ಸ್ ಮಲ್ತೊಂದುಲ್ಲೆ ಶೋಕು ಮಿಕ್ಸ್ ಮಲ್ಪುಲೆ ಇಂಚನೆ. ಇತ್ತೆ ನಮ ಚೂರೇ ಚೂರು ನೀರ್ ಪಾಡೊಡಾಪುಂಡು. ಯಾನ್ ಇತ್ತೆ ಒವು ಬಟ್ಟಲ್ಡ್ ಒಂಜಿ ಪ್ಲೇಟ್ ಡ್ ಯಾನ್ ಅರೆಪುನ್ ಮಿಕ್ಸ್ ಮಲ್ತಿತ್ತೆನ ಐಟೆ ಒಂಜಿ ಕಾಲ್ ಗ್ಲಾಸ್ ದಾತ್ ಕಾಲ್ಲ ಇಜ್ಜಿ ಅವೆಡ್ಲ ಕಮ್ಮಿ ಒಂಜಿ ಚೂರೇ ಚೂರು ನೀರ್ ದೆತೊಂಬೆ ಆ ನೀರ್ ನ್ ಇತ್ತೆ ಯಾನ್ ಐಕ್ ಪಾಡುವೆ ತೂಲೆ ಐಕ್ ಪಾಡ್ದ್ ಶೋಕು ಮಿಕ್ಸ್ ಮಲ್ಪುವೆ ಒಂಜಿ ರಡ್ಡ್ ನಿಮಿಷ ಮಿಕ್ಸ್ ಮಲ್ಪುಲೆ ಮಿಕ್ಸ್ ಮಲ್ತುದು ಚೂರು ಪೊರ್ತಾವಡ್ ಒಂಚೂರು ಬೆರವಡ್ ಶೋಕು. ಉಂದು ತುಂಬ ಶೋಕು ಆಪುಂಡು ಮಾತ್ರ ಇಂಚ ನಿಕುಲು ಖಂಡಿತ ಮಲ್ತೊಲೆ ತಿಂದಿಪ್ಪರಂದ್ ಎನ್ನುವೆ ಯಾನ್ ಕೆಲವೆರ್ ತಿಂದಿಪ್ಪರೆಲ ಯಾರು ತೂಲೆ ಇತ್ತೆ ಯಾನ್ ಉಂದು ಮೀನುನ್ ಪೂರ ಐಕ್ ಪಾಡುವೆ ಐಟ್ ನೀರ್ ಇಪ್ಪರೆ ತೂಲೆ ಉಂದು ಮೀನ್ ಕಡ್ಲೆ ಬಲ್ಯಾರ್ ಕಡ್ಲೆಲ ಬಲ್ಯಾರ್ ಯಾನ್ ಉಂದೇ ಪನಿ ಕಡ್ಲೆ ಬಲ್ಯಾರ್ ಇಂದ್ ಬಲ್ಯಾರ್ ಮೀನ್ ಉಂದು ಕಪ್ಪು ಕಡ್ಲೆ ಕಪ್ಪು ಕಡ್ಲೆನೆ ಎಡ್ಡೆ ನೆಕ್ಕ್ ಬೊಲ್ದು ಕಡ್ಲೆ ಎಡ್ಡೆ ಆಪುಜಿ ಇತ್ತೆ ಶೋಕು ಮಿಕ್ಸ್ ಮಲ್ಪುಗ ನಮ. ಶೋಕು ಮಿಕ್ಸ್ ಮಲ್ತ್ ಒಂಜಿ ರಡ್ಡ್ ನಿಮಿಷ ಮುಚ್ಚಿದ್ ದೀವೊಡು ಉಂದೆನ್ ಅವು ಶೋಕು ಮಿಕ್ಸ್ ಆದ್ ಬೆರವೊಡು ತೂಲೆ ಎಂಚ ಶೋಕು ಮಿಕ್ಸ್ ಆಂಡ್ ತೂನಗನೆ ಖುಷಿ ಆಪುಂಡು ಚೂರು ತಿನ್ಕಂದ ಟೇಸ್ಟ್ ತೂಕಂದ್ ಆಪುಂಡು ಸೂಪರ್ ನಿಜವಾಗ್ಲ ಉಂದು ಮಸ್ತ್ ಸೂಪರ್ ಆಪುಂಡು ಖಂಡಿತ ಒರ ಟ್ರೈ ಮಲ್ಪುಲೆ ಉಂದು ನಿಕುಲು ನಿಕುಲೆ ಬೊಕ ಪನ್ಪರ್ ವಾವ್ ಸೂಪರ್ ಅಂದ್ ಸ್ಪೆಷಲ್ ಉಂದು ಡಿಶ್ ಒಂಜಿ ಅಪರೂಪದಂದೆ ಪನೊಲಿ ಬಾರಿ ಕಡಿಮೆ ಉಂದು ಮಲ್ಪುಜೆರ್. ಯಾನ್ಲ ದುಂಬು ಗೊತ್ತಿಜ್ಜಂಡ್ ಯಾನ್ ಮೂಲು ಬತ್ತ್ದೇ ತೂಯಿನಿ ಎನ್ನ ಹಸ್ಬೆಂಡ್ ನವುಲೆ ದಕ್ಷಿಣ ಕನ್ನಡಡ್ ಇಂಚಿ ಬಯಕೆದ ನೆಕ್ಕ್ ಬೋಡೆ ಉಂದು ಇಂಪಾರ್ಟೆಂಟ್ ಉಂದು ಇತ್ತೆ ಚೂರು ಪ್ಲೇಟ್ ಮುಚ್ಚಿದ್ ದೀಕ ಉಂದು ಇಜ್ಜಿಂಡ ಬಯಕೆನೆ ಇನ್ಕಂಪ್ಲೀಟ್ ಇಂದೇ ಪನೊಲಿ ನಮ ಅಂಚ ಮುಲ್ಪದ ಉಂದು ಕ್ರಮ ತೂಲೆ ಉಂದು ಆಂಡ್ ಇತ್ತೆ ಓಪನ್ ಮಲ್ತ್ ರಡ್ಡ್ ನಿಮಿಷ ಯಾವು ಇತ್ತೆ ನಮ ಗ್ಯಾಸ್ ಬಂದ್ ಮಲ್ತ್ ನೆಕ್ಕ್ ಕೊತ್ತಂಬರಿ ಸೊಪ್ಪು ಆಂಡ ಆಂಡ್ ಬಲ್ಯಾರ್ ಸುಕ್ಕ super ready. Ready to eat ತಿನಿಯರೆ ready ಇಂದೇ ಪನೊಲಿ ತೂಲೆ ಇತ್ತೆ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ವೆ ಕೊತ್ತಂಬರಿ ಸೊಪ್ಪು ಪಾಡೊಲಿ ಪಾಡಂದೆಲ ಇಪ್ಪೊಲಿ ಆಂಡ ಕೊತ್ತಂಬರಿ ಸೊಪ್ಪು ಪಾಂಡ ಒಂತೆ ಸ್ಮೆಲ್ ಎಡ್ಡೆ ಬರ್ಪುಂಡು ಖುಷಿ ಆಪುಂಡು ತಿನಿಯರೆ ಕೆಲವರೆಗ್ ಇಷ್ಟ ಇಪ್ಪುಜಿ ಕೊತ್ತಂಬರಿ ಸೊಪ್ಪು ಇಷ್ಟ ಇಜ್ಜಿಂಡ ಓಕೆ ಬುಡ್ಲೆ ಪಾಡೊಡ್ಚಿ ಇಷ್ಟ ಇತ್ತ್ಂಡ ಪಾಡ್ಲೆ ಉಂದು ಆಪ್ಷನಲ್ ಪಾಡೊಡೆ ಪಂದ್ ದಾಲ ಇಜ್ಜಿ ಕಡ್ಡಾಯ ಎಡ್ಡೆ ಬರ್ಪುಂಡು ಆತೆ ಇತ್ತೆ ಮುಚ್ಚಿ ಆಂಡ್ ನನ ಯಾನ್ ಉಂದೆನ್ ನಿಕ್ಲೆಗ್ ಸರ್ವಿಂಗ್ ಪ್ಲೇಟ್ ಗ್ ಪಾಡ್ದ್ ಎಂಚ ಆತುಂಡು ತೋಜವೆ ತೂಲೆ. ಸೂಪರ್ ಆತುಂಡು ಖಂಡಿತ ಟ್ರೈ ಮಲ್ಪುಲೆ ತೂಲೆ ಉಂದು ಎಂಚ ಆತುಂಡು ತೂಲೆ ಸೂಪರ್ ತೂನಗನೆ ಖುಷಿ ಆಪುಂಡು ತಿನ್ಕ ತಿನ್ಕ ಅಂದ್ ಆಪುಂಡು ಖಂಡಿತ ಒರ ಟ್ರೈ ಮಲ್ಪುಲೆ ನಿಗಲೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಖಂಡಿತ ಒಂಜಿ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಮಸ್ತ್ ಜನಕ್ ಶೇರ್ ಮಲ್ಪುಲೆ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಕಮೆಂಟ್ ಮಲ್ತ್ ಖಂಡಿತ ಪನ್ಲೆ ಖಂಡಿತ ಒರ ಟ್ರೈ ಮಲ್ಪುಲೆ ಸೂಪರ್ ಆಪುಂಡು. ಉಂದು ಕೆಡ್ಡಸದ ಸ್ಪೆಷಲ್ ಲ ಉಂದು ನಿಕ್ಲೆ ಉಂದು ದುಂಬುದ ವಿಡಿಯೋ ತೋಜಾದೆ ಬದನೆ ಸಾಂಬಾರ್ ಅಂಚನೆ ಉಂದುಲ ಒಂಜಿ ಸ್ಪೆಷಲ್ ಖಂಡಿತ ಲೈಕ್ ಮಲ್ಪುಲೆ thank you.